ಕಾರ್ಕಳ ಪೊಲೀಸ್ ಸ್ಟೇಷನ್ ಕ್ವಾರ್ಟರ್ಸ್ ಅಂದರೆ ತೊಲೈ ಲಿಂಗಪಂಡೆ ಅಂದುಲ್ಲೇರು ಆರು ಕ್ವಾರ್ಟರ್ಸ್ ಒಬ್ಬಲಾಡಿ ತರಕಾರಿ ಮಾಲ್ದೇರು ಅವೇನು ಶೂಟ್ ಮನ್ಪರೆ ಪೋಂದಿಲ್ಲ ನಾನು ಎದುರು ಬರ್ಬೇರು. ನಮಸ್ತೆ. ನಮಸ್ತೆ. ಏನು ಚೆಲ್ಲಾರು ತರಕಾರಿ ತೋಟ ಬರ್ತನ ಒಂಜಿ ಬಿನ್ನೆರೆಗ್ ಪುಷ್ಪ ಗುಚ್ಚಗೊರ್ದು ಒಂಜಿ ಗೌರವವನ್ನು ಕೋರೊಂದುಲ್ಲೆ. ಸರಿ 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 ಸರಿ. ಬಾಕಿ ಜನ ಏನು ಪೇಟೆ ಹಿಡಿದು ಪದಾರ ಹೊಡಿತಂದು ಒಂದು ನಮ್ಮ ಇಲ್ಲಲ್ಲಿ ಇತ್ತಿನ ಇರಗೊಂಜಿ ಕೊರ್ರಂಜಿ ನಮ್ಮ ದೋಸ್ತಿ ಲಿಂಗಪ್ಪಣ್ಣೆ ಆರು ಕಾರ್ಲ ಸ್ಟೇಷನ್ ಪೊಲೀಸ್ ಸ್ಟೇಷನ್ ಉಲ್ಲಾರು ಕ್ವಾರ್ಟರ್ಸ್ ಪಿರಾಡ್ದು ಆರು ಕಾಂಡೆ ಬಯ್ಯ ಪುರ್ಸುತ್ತಿಪ್ಪನ ಪೊರ್ತುಡು ಏತು ಪೊರ್ಲುದ ತರಕಾರಿ ಮಲ್ತದ ಎರ್ತುಲ್ಲ ಎಲ್ಲಿಯ ಜಾಗಡ್ ಪಾರಿ ಮಲ್ಲ ಸಾಧನ ನಾ ಏರ್ಲ ಡಿಪಾರ್ಟ್ಮೆಂಟ್ ಇತ್ತೊಂದು ಇಂಚ ಏರ್ಲ ಇಲ್ಲ ಬರಿಟ್ ತರಕಾರಿ ಏರ್ಲ ಮಲ್ಪುನ ನಮಕ್ ಗೊತ್ತುಚ್ಚಿ ತುಲ ಏತು ಪೊರ್ಲು ಉಂಡು ಬದನದ ಗಿಡ ಲಿಂಗಪ್ಪಣ್ಣನಕ್ಕೆ ಏತು ವರ್ಷ ಅಂಡೆ ಗಿಡಕ್ಕೂ 2 ವರ್ಷ ಅನ್ಸಿಟ್ರೆ 2 ವರ್ಷ ಅಂಡೆ ಈರೊಂದೇನು ಏತು ಪೊರ್ತುಡು ಬರ್ತದ ಮಲ್ಪಾರ ಲಿಂಗಪ್ಪಣ್ಣ ನಾನೊಂದು ನಮ್ಮ ಡ್ಯೂಟಿ ಟೈಮ್ ರೆಸ್ಟ್ ಇಪ್ನಾಗ ಬೇಲೆ ಮಲ್ತೊಂದಿಪ್ಪೆ ಅಂದ ಇರ್ನ ಪುಂಜೋಲ ಜೋಕುಲ್ ಮಾತನಕ್ಕೆ ಸಾಕಾರ ಕೊರ್ಪೇರ ಅಂದ ಆರ್ಲ ಗೌರ್ಮೆಂಟ್ ಬೇಲೆಡು ಉಲ್ಲೇರತೆ ನರ್ಸಾದು ಉಲ್ಲೇರತೆ ನಕರೇಡು ಯಾನು ತೆಮೂರು ಕಾಪು ಶಿರುವ ಅಂಚಿಗೆ ಒಂದೊಂಟು ಅಂದೆ ಐಟೊಲ್ಲ ಗಾಟೊಲ್ಲ ಹಾ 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 ಏತ್ನೆ ಬಾಲೆ ಶಾಲೆ ಬಂದುಲೆ ಏತ್ನೆ ಬಾಲೆ ಆಜಿನೇ ಕ್ಲಾಸ್ ಓಲ್ ಶಾಲೆ ಒಪ್ಪಿನ ಮೈರು ನಿಟ್ಟೇಡೆ ಉದ್ದೇಶದ ಪಂಡ ಜೋಕ್ಲೆಗಳ ಈ ಕೃಷಿತ ಬಗ್ಗೆ ಮಾಹಿತಿ ತಿಳಿಯೋಡು ಹಾ ಪಂಡ ಪೇಟೆಡ್ ಇಂಚಿನ ವ್ಯವಸ್ಥೆಗೆ ಎಲ್ಲ ಅವಕಾಶ ಮಲ್ತು ಕೊರೊಂದಿದ್ದರು ಪಂಡ ಹೆಚ್ಚಿನಾಗಲು ಅತಿ ಹೆಚ್ಚು ವಿದ್ಯಾಭ್ಯಾಸ ಮಲ್ತೊಂದು ನಮ್ಮ ದುಂಬುದ ಜೀವನದ ಶೈಲಿನ ಮರತೊಂದುಲ್ಲೇರು ಆ ಉದ್ದೇಶಕ್ಕೋಸ್ಕರ ಇದನ್ನು ಮರಪರಬಲ್ಲಿ ನಮ್ಮ ಬೆನ್ನೆಲುಬು ಕೃಷಿಕರು ಬಂದ್ಬಿಡ ನಮ್ಮ ದೇಶದ ಬೆನ್ನೆಲುಬು ಅನ್ಪೇರು ಖಂಡಿತ ರೈತರಿತನ ಮಾತ್ರ ಈ ಏತೆ ಮಲ್ಲ ಒಂಜಿ ವ್ಯವಸ್ಥೆ ರೀತಿಯಲ್ಲ ತರಕಾರಿ ಬೋಡು ತೀರ್ಥತೆ ಬರೋಡು ಆಹಾರ ಇತ್ತನ ಮಾತ್ರ ಮನುಷ್ಯ ಬದುಕೋಲಿ ಅಂಚೆ ಮಾಂತೆಲ್ಲ ನಿರ್ಲಕ್ಷ್ಯ ಮಲ್ತಿರಂದ ದೆನ್ನು ಮಲ್ಪನಾನೆ ಇದ್ದಂದ ನಂಗೆ ಇಂಚಿನ ವಸ್ತುಲೇನು ತೂವರಾಗ್ಲ ಬಹಳ ಕಷ್ಟ ಅನ್ಬಿಟ್ಟು ಪೀರದ ಒಂದೇನು ತೋಜ ತೋಟ ತೋಜಲ್ಲ ಆಯ್ತಾ ಪೀರ ಇಪ್ಪಡಿ ಒಂದು ದಯಪಂಡ ಮೂರು ಇಲಿ ಅನೇಕ ಪ್ರಾಣಿ ಪಕ್ಷಿಗಳು ಪೂರ ಇನ್ನು ಪೂರ ಹಾಳು ಮಲ್ಪೋಯ್ತೆ ಐಕೋಸ್ಕರ ತೊಟ್ಟೆ ನಂಜಿ ಕವರ್ ಮಲ್ತದೆ ತೊಟ್ಟೆ ಅಲ್ಲ ಇಂಚ ತೊಟ್ಟೆ ಬಾಡ್ದೀಪ ನಮ್ಮ ಬಾರಿ ದುಂಬುದ ಒಂಜಿ ಪರ ದೋಸ್ತ ಆತ್ಮೀಯ ರೀ ನಮ್ಮನ್ನ ಒಂಜಿ 25 ವರ್ಷದ ಮಿತ್ತಾಣದೆ 20 ವರ್ಷದ ಇಂಚಿ ನಮ್ಮದು ಒಂದುಲ್ಲ ಅಂದಿ ಅನೇಕ ಸಂಸ್ಥೆಗಳು ಬೇಲೆ ಮಲ್ತನದು ಖಂಡಿತ ಒಂದೊಂಚೂರು ಬೆಳೆದಿದ್ದು ಮುಂಚ ಕಿರಂಗ್ ಹಪ್ಪಳ ಮಲ್ಪರ ಒಂದು ಕೆಂಪು ಜಾತಿ ಇದಾನೆ ಒಂದು ಕೆಂಪು ಜಾತಿ ಐದು ರೆಡ್ ಜಾತಿ ಉಂಟು ಬೊಲ್ದು ಬೊಕ್ಕ ಕೆಂಪು ಒಂದು ಕೆಂಪು ಸುಮಾರು ಮಲ್ಲ ದರ ಮಲ್ದಾರ ಅದೇ ಒಂಜಿ ಸಾಧಾರಣ ಒಂಜಿ ಒಂತ ಉಂಡು ಒಂದೈಟು ಒಂಜಿ 25 ಕಿಲೋ ಮಿತ್ತು ತಿಕ್ಕಂದೆ ಗರ್ಪನಾಗ 25 ಕೆಜಿ ಕರೆಕ್ಟ್ ಆದ ಬರ್ತದೆ ತಿಕ್ಕು ತಿಕ್ಕೊಂಡು ಅದೇ ಆತ್ ಮಲ್ಲ ಉಂಡು ಸರಿ ಬೆಂಡದ ಗಿಡ ನಡ್ತಾರೆ ಹಾಂ ಬಾಲೆ ಪಪ್ಪ ಕೃಷಿ ಮಲ್ಪನ ಇರೇ ಖುಷಿ ಆಪ್ನ ಅಂದ 600 ಇರು ಕೊಟ್ರೆ ಬರ್ತದ ಬೇಲೆ ಪ್ರಮಾಣ ಪೋರ ಅಂದ ಹಾಂ ಅಂದೆ ಕಿರಂಗದ ದೈ ಇರ್ಪತ್ತ ಹತ್ತಿನ ಓಹೋ ಥ್ಯಾಂಕ್ ಯು ಹಾಂ ಇಂಚನೆ ಪಪ್ಪನೊಟ್ಟಿಗೆ ಸಾಕಾರ ಕೊರೊಂದಿಪ್ಪಲೆ ಹಾಂ ಅಂದೆ ಅಂಚ ಒಂಜಿ ಪಾಡ್ದು ನಿರಿಯೆ ಒಂದು ಬಾರಿ ಶೋಕಾತಲೆ ಓಹೋ ಅಂಜತೆ 6 ನೆಲಲ ಇದ್ದಿ ಅಂದೆ ಬಿತ್ತಲಿಜಿ ಕೋರ್ಲು ಪ್ರಮಾಣ ಮಂತಗೆ ಹಾಂ ಹಾಂ ಅಂಚ ಬಾರಿ ಒಂಜಿ ಕಲ್ಲ ಒಂದು ದೀಪಾವಳಿ ಟೈಮ್ ಆಪಿನ ಹೆಚ್ಚಾದ ಗೊಂಡೆ ಪೂ ಬಾರಿ ಶೋಕದ ಪೂ ಒಂದೊಂಜಿ ಕಲ್ಲರ್ತದೆ ಇಂಚ ನೆಕ್ ದುಂಬಿಲ್ ಬತ್ತದ ಕುಲ್ಲು ಆತದೆ ಹಾಂ ದುಂಬಿಲ್ ಬತ್ತು ಕುಲ್ಲು ಆಯ್ತು ಸಂಬರಬಳ್ಳಿ ಗಿಡ ಒಂದು ಜೋಕ್ಲೆಗೆ ಶೀತ ಜ್ವರ ತೆಮ್ಮಾಪುರ ಬತ್ತಂಡ ಒಂಜಿ ಆಯುರ್ವೇದಿಕ್ ಮೆಡಿಸಿನ್ ಅಂದ ಒಂದು ಒಂಜಿ ಪೈನಾಪಲ್ದ ಗಿಡ ನಡ್ತಾರ ಪೈನಾಪಲ್ ಗಿಡ ಅಂಜಿ ಒಂಜಿ ಎಲ್ಲಿಯ ಗಿಡ ಒಟ್ಟು ಪಪ್ಪಾಯ ಆತಂಡೆ ಎಲ್ಲ ಗಿಡ ಒಂಜಿ ಆತಂಡು ಮತ್ತೆ ಬಸ್ಸ ಜಾಸ್ತಿ ಏನಿರ್ತಾರ ಒಂಚೂರು ಆತಂಜಿ ಅಡ್ಡ ಹಾಕಿದ್ವಿ ಒಂದು ಇರ್ನ ಗೊಂಡೆ ಪೂತಲ್ಲ ಆಯ್ಕೆ ಆತಂಡೆ ಒಂದು ಗುಂಡೆ ಪೂತ ಅದಟ್ಟು ರೆಡ್ ಕಲರ್ ಉಂಟು
ಒಂಜಿ ಗೊಂಡೆ ಪುಟ್ಟು ಒಂಜಿ ಗೇಟ್ ರೆಡ್ ಕಲರ್ ಉಂಡೆ ರೆಡ್ ಕಲರ್ ಐಟು ಒಂಜಿ ಅರಸಿನ ಕಲರ್ ಟೈಪ್ ಉಂಡು ತುದಿಯಾಕ ರೆಡ್ ಟೈಪ್ ಉಂಡು ಐಟ್ ರೆಡ್ ಟೈಪ್ ಉಂಡು ಮಿಕ್ಸ್ ಮಲ್ತು ಪಾಡ್ದು ಒಂದು ಮಣಲಿದ ಗಿಡ ಮುದೇಲಿಡ್ದು ರೆಡ್ ಮೂಜಿ ವರ್ಷ ಅಂದು ತುಗೆ ಮಣಲಿದ ಬೂರು ಆಯ್ತು ಮುದೇಲಿಡ್ ಪೋತಿ ನಾನೇ ಒಂದು ರೆಡ್ ಮೂಜಿ ವರ್ಷ ಅಂದು ರೆಡ್ ಮೂಜಿ ವರ್ಷ ಅಂದು ಪಂಡ ಇನ್ನ ವರ್ಷಲ ಕಡ್ತು ಕಡ್ತದ ಇಟ್ಟೆ ಐಟೆ ಪೋಂದುಂಡು ಇಟ್ಟೆ ಪೋಂದು ಹೊಸತ್ತು ಕಡ್ತದ ಬುಡ ಒಂದು ಇಜ್ಜಾರ್ದ ಒಂದೊಂಜಿ ಚೇವುದ ಏನ ತೇವಾಯ್ತು ಟೈಪ್ ಹಾಕೊಂಡು ಗೆಣಸ್ ಟೈಪ್ ಅವು ಬಾರಿ ಶೋಕ ಹಾಕೊಂಡು ಕಜಿಪ್ಪು ಕೇರಳದಾಗ ದುಂಬು ಮಲ್ತು ಇರ್ತೇವೆ ಅಂದೆ ಬೆಲ್ಲ ತೇ ಒಂದು ಪುದರ ಐಕ ಬೆಲ್ಲ ಬಿತ್ತು ಸೇವ್ ಅಂತಾರೆ ಬಿತ್ತು ಸೇವ್ ಆಯ್ತಾ ಬೀಜ ಬೀಜ ಬಾರಿ ಶೋಕ ಬೀಜ ಅವು ಕೈಪುಗ್ ಲಾಯ್ಕ ಹಾಕಡೆ ಬಸಳದ ಗಿಡ ತೋಜಾಲೆ ಒಂಚೂರು ಬಡಪನ ಬಸಳೆ ಒಂದು ಇಂಚಪ್ಪ ನಡ್ನ್ಯಾನ ಐಕೊಂಜಿ ಎಲ್ಲಿಯ ದೊಂಪ ಮಾಡ್ತಿದ್ದಾರೆ ನನ್ನ ದುಂಬುಗು ಮಲ್ಲಾಪಿನ ಅವಕಾಶ ಉಂಟಾಯ್ಕ ಇತ್ತ ನಡ್ಡಿ ಮಾತ್ರ ಅದೇ ಅಲ್ಪ ಏನೆಲ್ಲ ತರಕಾರಿದ ಲತ್ತಂಡದ ಬೂರುಂಡ ಐಟ್ ದಾಲ ಆತಂಡ ದಾಲ ಅವು ಕೈಪುಗೇನೆ ಅಂದೆ ಕಸಿಗುಕ್ಕವು ಗೆಲ್ಲು ಕಟ್ತಾರೆ ಒಂದು ನೆಟ್ಟು ಮುಂಚಿಲ ಉಂಡು ಅದೇ ಪೂತ ಗಿಡ ತೋಟಗೂ ಮುಂಚಿದ ಗಿಡ ಎಲ್ಲ ಉಂಡು ಮುಂಚಿದ ಒಂದು ಚಪ್ಪರ್ ಮುಂಚಿ ಎಡ್ಡೆ ಮುಂಚಿ ಬನ್ಪೇರ್ ಐಕ ಬೊಕ್ಕ ಒಂಜಿ ಗಾಂಧಾರಿ ಮುಂಚಿಂದ ಬನ್ಪೇರ್ ಅಂದೆ ಅಲ್ಲೇ ಒಂದೇ ಕೆಂಪು ಕೆಂಪು ಪೂತಲೆ ಕೊಂಡು ಮುಂಚೆ ಅವು ಗಾರ್ಡನ್ ಟೈಪ್ ಮಾಡ್ತಿದ್ದಾರೆ ಒಂದು ಊರ್ದ ಬಚ್ಚಿರೇನೆ ಅದು ನಮ್ಮ ಒಂದೇಕ್ ಪಾಡುವೆ ರಾವ್ ಬಚ್ಚಿರೇನ ಬೊಂಬೈ ಬಚ್ಚಿರತ್ತೆ ಊರ್ದನೆ ಅದೇ ಈರು ಪೀರೆ ಕೊಯ್ಯಾರ ಸರಿ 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 ಬಾರಿ ಶೋಕದ ಬದನೆಂದು ಕಣ್ಣೀರಿಜ್ಜಿ ಅಂದೆ ನುಗ್ಗೆ ಪಾರದ ಕಜ್ಪು ಮಲ್ತಾರಂಡ ನಮ್ಮ ಮಕ್ಕಳು ಬಾರಿ ಖುಷಿ ಅವು ಚೂರು ಕಜ್ಪಲ ಒರಿ ಅಂದ ಸರಿ ಸರಿ ಸೂಪರ್ ಅಂತ ಸರಿ ಅಂತ ಇರೋ ಒಂಜಿ ರಡ್ಡು ಬದನೆ ಕೊಡ್ನ ಸರಿ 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 ಜಾಸ್ತಿ ಇಜ್ಜಿ ಕೊಡ್ರ ಸರಿ ಅಂತ ಯಾವ ಲಿಂಗಪ್ಪಣ್ಣ ಯಾವ ಯಾವ ರೆಡಿ ಯಾವ ರೆಡಿ ಯಾವ ಕಮ್ಮಿ ಆರು ಬಲ್ಲಿ ಒಂಜಿ ಲಾಸ್ಟ್ ಒಂಜಿ ಟೈಮ್ ಬರ್ತಾರೆ ಇದು ನಟಿ ಭಾರಿ ಯಾವ ಒಂದಿತ್ತು ನಟಿ ಗಿಡ ತೂನಾಗನೆ ಗೊತ್ತಾ ಯಾವ ಯಾವ ಲಿಂಗಪ್ಪಣ್ಣ ಯಾವ ಯಾವ ಥ್ಯಾಂಕ್ ಯು ವೆರಿ ಮಚ್ ಎರಡು ಹೂ ಬಂಡೆ ಹೋಗೋದು ಹಾಂ ಸರಿ ಬಂದಂಗೆ ಅವೆಲ್ಲ ಕಾಂಡ ದೇವರಿಗೆ ದೀಪ ಶೆಟ್ಟಿ ಚಾನೆಲ್ ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ಹಾಯ್ ಲಿಂಗಪ್ಪಣ್ಣೆ ಕೊಡ್ತಿನ ಪೀರದ ಸುಖ ಮಾತಂದಲ್ಲ Close your eyes. ಕಾಯಿ ಮುಂಚಿ ಒಂದು ಗಡ್ಡೆ ನೀರುಳ್ಳಿ ಒಂಜಿ ಟೊಮೆಟೊ ರಡ್ಡೆ ಸಲ ಬೇಡ್ಸೊಪ್ಪು ಕಾಲು ಚಮಚದ ಹತ್ತು ಸಾಸಿವೆ ಒಂಜಿ ಚಮಚ ಉದ್ದಬೇಳೆ ರಡ್ಡು ಎಸಲು ಬೆಳ್ಳುಳ್ಳಿ ಒಂಜಿ ಕಾಲು ಗಡಿತ ಹತ್ತು ತಾರೆ ಈತ ಐಟಮ್ ಕೊಡು ಒಂಜಿ 4 ಚಮಚದ ಹತ್ತು ತಾರೆದೆಣ್ಣೆ ಬಡ್ದ ಒಗ್ಗರಣೆ ಸಾಸಿವೆ ಬಡ್ದ ಬೆಳ್ಳುಳ್ಳಿ ಬಾಡಿ ಕಾಯಿ
ಬೆಳ್ಸೊಪ್ಪು ಉದ್ದಿನಬೇಳೆ ಮಾಡಿ ಈರುಳ್ಳಿ ಬಡಿ ಸರಿ ಕಾಯಿಗಳು ಈರುಳ್ಳಿ ಈರುಳ್ಳಿ ಸರಿ ಕಾಯಿಡು ಟೊಮೆಟೊ ಪಾಡಬೇಕು ಹೀರೆ ಬಾಡಲ ಸರಿ ಮಾಡೋದಾ ಉಪ್ಪು ಬಾಡೋದು ರುಚಿಗೆ ತಕ್ಕ ಇದು ಮಂಜಲ್ ಬಾಡೋದು ಒಂದು ಗ್ಲಾಸ್ ನೀರು ಪಾಡ ಒಂದು ಹಾಕಿ ಬೇಯೋದು ಬೇಯೋ ಹೊತ್ತನ್ನು ಈಗ ಸಾರದ ಪೂ ಪಾಡುವ ಸಾರದ ಪೂ ಪಾಡಿ ಮೂರ್ದ ಬೀರದ ಸುಕ್ಕ ಭಾರಿ ಟೇಸ್ಟಿ ಒಂಚೂರು ಬೇಯೋಣ ರೆಡಿ ಅಂಡು ಪೀರದ ಸುಕ್ಕ ಬಂದಾಲ್ಪುರ ಮತ್ತು ಪೀರದ ಚೂಲಿದ ಚಟ್ನಿ ಮಾಡ್ತದ ಒಂಜಿ 4 ಕಾಯಿ ಮುಂಚಿ ರಡ್ಡಿಯ ಸ್ವಲ್ಪ ಬೆಳ್ಳುಳ್ಳಿ ಒಂಚೂರು ಪುಳಿ ಎಲ್ಲಿಯ ತುಂಡು ಬೆಲ್ಲ ಒಂಜಿ 1/4 ಗಡಿ ತಾತ ತಾರಾಯಿ ಇನ್ನೇನು ಒಂಚೂರು ನೀರು ಪಾಡ್ದು ಬೇಕು ಅವಳು ಉಪ್ಪು ಪಾಡೋದು ಒಂಚೂರು 1 ಗ್ಲಾಸ್ ನೀರು ಪಾಡ್ದು ಈ ಐಟಮನ್ನು ಪಾಡ್ದು ಬೇಯಿಸೋದು ಲಾಯ್ತು ನೆಟ್ಟು ಬೇಯಡು ಒಂಚೂರು ಉಪ್ಪು ಪಾಡು ರುಚಿಗೆ ತಕ್ಕ ಉಪ್ಪು ಪಾಡು ಚೂರು ಮಂಜೂರು ಸರಿ ನೆಟ್ಟು ಬೇಯಡು ಅದಕ್ಕ ಕಡಿಮೆ ಎಲ್ಲ ಆಯ್ತು ಬೇರೆದ ಚೂಲಿ ಬೇಯ್ದಂಗೆ ನೀನು ಕಡಾರೆ ಪಾಡ್ದ ಭಾರಿ ಟೇಸ್ಟ್ ಹಾಕೊಂಡು ಈ ಮರದ ಚಪ್ಪಿದಲ್ಲಿ ನೀವು ಕಡಾರೆ ಪಾಡೊಂದಿಲ್ಲ ಒಂದೇ ಚಪ್ಪೆ ಆಡು ಅದು ತೊಕ್ಕ ಪಾಡಲೆ ಮತ್ತು ಅವೇ ನೀರು ಪಾಡ್ರೆ ಇಜ್ಜಿನಿಕ್ಕಿ ಇಡ್ಲಿ ಸಣ್ಣ ಹಾಕೊಂಡು ಖಾರ ಇಜ್ಜಿಡ ಖಾರ ಪಾಡೋಲಿ ಹಾಯ್
ಬಲೆ ಇನ್ನು ನಮ್ಮ ಪೀರದ ಸುಕ್ಕ ಪೀರದ ಚಟ್ನಿ ಮಾಡ್ತದ ಬೊಕ್ಕ ತವತೆ ಕೊದ್ದೇರು ಉಂಟು ಮತ್ತು ನಾವು ಇಟ್ಲೆ ತೋಚಾದಿಸಿ ಪೀರದ ಸುಕ್ಕ ಪೊಲೀಸ್ ಲಿಂಗಪಣ್ಣನ ಕ್ವಾರ್ಟರ್ಸ್ ಲಿಂಗಪಣ್ಣೆ ಕೊಡ್ತೀನಿ ಬೀರೆ ಊರ್ದ ಬೀರೆ ಬೊಕ್ಕ ಐತ ಚೂಲಿದ ಚಟ್ನಿ ತುಲೆ ಐತ ಚೂಲಿದ ಚಟ್ನಿ ಬೀರೆ ಚೂರ್ಲದ ಕರೇಜಿ ಆತ ಸೋಗಾಪನೆ ರೆಡ್ ಐಟಮ್ಲ ಉನ್ಕನಾ ವಾ ತಿಮರದ ಚಟ್ನಿಗಳೆಲ್ಲ ಹಾಕಿ ಒಂದುಲೆ ಪುದರ್ ಸರಿ ಆತು ಅನ್ಲೆ ನೆಕ್ ಹೋಲ್ಬೋದು ಮೆಡಿಕಲ್ ಕೇಂದ್ರ ಬೆಳಗಾಂ ಮಾತ್ರ ಬನು ಗಂಟು ಬೇನೆಗೆ ಚಿಕನ್ ಗುನ್ಯೋಗು ಬೊಕ್ಕ ಡೆಂಗ್ಯೂಗು ಬೊಕ್ಕ ಪರಾತ್ ಏತು ಪರಾತ್ ಬೇನೆ ಉಂಟುದುಲೆ ಏತು ಪ್ರಾಯದಾಗಲೆಲ್ಲ ಕೊರಲಿ ಅಂಡ ಒಂದು ನೆಕ್ ರಡ್ಡು ಮಾತ್ರ ಉಂಟುದುಲೆ ಒಂಜಿ ಕಪ್ಪುದ ಒಂಜಿ ಅದ ಮಂಜೋಲ್ದ ಒಂದೊಂದು ರಡ್ಡೆನೆಲ್ಲ ಸಮ ಬಾಯ್ಡ್ ಪಡ್ದು ಅಗ್ಗಿಯೋಡು ಅಗ್ಗಿದಾಯಿ ಬೊಕ್ಕ ಒಂಜಿ ಗ್ಲಾಸ್ ನೀರು ಬರೋಡು ಒಂಜಿ ಗ್ಲಾಸ್ ನೀರು ಪರ್ದಾಯಿ ಬೊಕ್ಕ ದಾಲ ತಿಂಡ್ರೆ ಬಲ್ಲಿ ಸುಮಾರು ಒಂಜಿ 2 ಗಂಟೆ ಮುಟ ರಾತ್ರಿ ಜಪ್ಪುನಾಗ ತೊಂದ್ಲೆ ಕಾಂಡೆ ಚಾಪರ್ದಾಯಿನಿಗೆ ತೊಂದ್ಲೆ ಒಂದು ಬಾರಿ ಉಷ್ಣ ಮಾತ್ರ ನೆಕ್ ದಿನಕ್ಕೆ 2 ಲೀಟರ್ ನೀರು ಬರೋಡು ಮುಂದೆ ಮಾತ ಮೆಡಿಕಲ್ ತಿಕ್ಕುಜಿ ಕಾರ್ಲಾಡ್ ಬಂಗ್ಲಗುಡ್ಡ ಮೆಡಿಕಲ್ ಉಂಡು ಆಯ್ತ ಬೊಕ್ಕ ಪಡುಬಿದ್ರೆಡ್ ತೋಮ ಪೂಜಾರನ ಮೆಡಿಕಲ್ ತಿಕ್ಕೊಂಡು ಆಯುರ್ವೇದಿಕ್ ಮೆಡಿಕಲ್ ತೋಮ ಪೂಜಾರನ ಒಂಜೆ 100 ರೂಪಾಯಿಗೆ ತೊಂದ್ರೆ ತೂಲೆ ತಿಂದು ತೂಲೆ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗುಣ ಆಗಿನಿ ಸರಿ ಏನು ಉಣಸ್ಕೊಂಡು ತೀರದೆ ಮತ್ತೆ ತಿಂದು ತೂಲೆ ಶೆಟ್ಟಿ ಚಾನಲ್ ಲೈಕ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಶೇರ್ ಮಾಡ್ಲೆ